Finally ಮಾಡು ಜಾತ್ರೆಗೆ ತೇತ ಪೋಂದಿಲ್ಲ ತುಲೆ. ತೇರ್ ಐತೆ ಆಮೇಲೆ. Hi guys, welcome back to my YouTube channel. ಮಾತೆಂಚಲಾರು ತುಲೆ ತಿಂಗಳು ಮಾಡ ಜಾತ್ರೆ ಪಿದಳುಂದುಲ್ಲ ಪಿದರ್ ದಿಂಪಂಡ ತುಲೆ ಪಿದರ್ನ ಪೂರ ಇಷ್ಟ ಫುಲ್ ಈ ಸೆಕೆಗೆ ಪೆದಡ್ರಲ್ಲ ಅಪ್ಪುಜಿ ಅಚ್ಚೆ ಪಿದರ್ದಾದ ಫುಲ್ ತುಲೆ ಓಟು ಪೂರ ಬೋದ ಆಂಡೆ ಆನೆ ತೆಂಚು ಪೋಪ ಲೇಟ್ ಆಂಡಿ ತಲ್ಪಣಾನ ಮಾಡ ಜಾತ್ರೆ ತಿಕ್ವಾ ಬೊಕ್ಕ ಬಂದ. ಬಾಯ್. ಫೈನಲಿ ಮಾಡು ಜಾತ್ರೆಗೆ ತೇತ ಪೋಂದಿಲ್ಲ ತುಲೆ ಲಾಚೆ ಒಂದು ದಾದ ಬಂದಿತ್ತೆ ತಿನ್ನಾತ್ರ ಏತ್ ಲೇಟ್ ಅಲ್ಪ ಅಲ್ಪ ಬ್ಲಾಕ್ ಬ್ಲಾಕ್ ಪಾರಪ್ಚಿ ಜನ ಮುಲ್ತುದ್ದೇ ಇಲ್ಲ. ನಾನು ಏತ್ ಕೊಟ್ಟ ಮುಚ್ಚಿ ಇತ್ತೆ ನಮ್ಮ ಅಲ್ಪ ಅಲ್ಲ ಅಂಚು ದೀತ ದೂರ ಇದೆ ಅಂಚ ಇತ್ತೆ ಪೋಂದು ಸ್ವಲ್ಪ ದೀಸ ಗಾಡ್ತಿಲ್ಲ ಮುಲ್ತುರ್ದು ಜನ ಅಲ್ಲೇರೆ ಅಲ್ಲಿಗೆ ಸಣ್ಣ ರಡ್ಡೆ. ತುಲೆ ಮುಪ್ಪಾಡಿ ತಿರ್ಗುಣ ಬರೋಂಡ್ರು ತುಲೆ ಜನ ಜೆಕಾರ್ದಗ ಪೋಲಿಲ್ಲ ಛಾಯ ಮೂಲೆಲ್ಲ ಫೈನಲ್ ಛಾಯ ಜನ. ನಮ್ಮ ದೇವಸ್ಥಾನಕ್ಕೆ ಪೋದು ಬರ್ಕ ದೇವೇರ್ನ ಒಂಜಿ ದರ್ಶನ ಮಲ್ಪತ್ ಬರ್ಕ ಜನ. ಜನ ಅಂಡ್ ಮುಲ್ಪ ನಮ್ಮ ಸೂಪರ್ ಪಾಡನ್ ಇದ್ದೆ ಧೂಳುಡು ಅಂಚುಂಡು. ಚಿನ್ನ ಅಕ್ಕಲ ಕಡೆ ಬೈದೇರ್ ಪಂಡ ರಡ್ಡ್ ಗಾಡಿ ಬೈದೇರ್ ಒಂಜೆ ಗಡ್ಡೆ ಬರ ಅಚ್ಚದ ಅಂಚದ ಅಕ್ಕಲು ಪೂರ ಇತ್ತೆ ಕೈ ಮುಗಿದು ಪೂರ ಬೈದೇರ್. ಇತ್ತೆ ಅಂಕಲ್ ಪಿರ ಪೋಡ ನನ ಇನಿ ಬಂಡಿ ಉಂಟು ಅಂಚದ ಪೂರ ಲೈನ್ ಉಂಟು ತುಲಿ. ನಮ್ಮ ಫಸ್ಟ್ ಒಂಜಿ ಕೈ ಮುಗಿಯೋಡು ಕೈಗೋಸ್ಕರ ಪೋಂಡಿಲ್ಲ ಹೋಗ್ಲ ಫಸ್ಟ್ ತುಲಿ ಮೂಲೆ ಧೂಳು ತುಳಿಗೆ ಧೂಳು ತುಲಾಯ ಸಂತೆ ತುಲೆ. ಜಾಸ್ತಿ ಎಲ್ಲ ಜನ ಹೋಗ್ತಾರೆ ಎಲ್ಲ ಮಾತ್ರ ಲಾಸ್ಟ್ ಅಲ್ಲ ಕಡೆ ಬಂಡಿ ಅಂಚ ಮಸ್ತ್ ಜನ ಹೋಗ್ತಾರೆ. ಬೇಡಿ ಪೂರ ಎಲ್ಲ ಗ್ರ್ಯಾಂಡ್ ಉಂಟು. ಎವ್ರಿ ಸರ್ತಿ ಇಲ್ಲಿ ಬತ್ತ ಪಂಡ ಅಮ್ಮಗ್ ಇನ್ನು ಪೋಯಿ ಪಂಡೆದ ಐಕೋಸ್ಕರ ಬುಕ್ ಎಲ್ಲ ಬಂದಾಯ್ತು. ಎಲ್ಲ ಶನಿವಾರ ಆಯ್ತಾರೆ ರಜೆ ಆಂಡ ಪೋಯಿ ಬುಕ್ ಐತಲ್ಲಿ ಬಸ್ ಕಂಪಿರ ಮಾಡದಡೆ ಬತ್ತ ಅಲ್ಪ ಕೈ ಮುಗಿದು ಬುಕ್ಕ ಮೆಗ್ಗೆ ಮಾಡದಡೆ ಪೋಯಿ ಫಸ್ಟ್ ಕೈ ಮುಗಿರಬಹುದಲ್ಲ. ಆಡೆ ರಶ್ ಉಂಟು ಬಸ್ ತೋದ್ ಬರ್ತದೆ. ಕೈ ಮುಗಿದು ಬರ್ತಾ ನೇಮ ಒಂದುಂಟು ಅಂಚೆನೆ ಬಲಿ ಒಂದುಂಟು. ನಮ್ಮ ತೀರುಂಚಿತ್ತು ಜಾಸ್ತಿ ಪಡ್ತಿತ್ತು ಪಂಡ ಮೆಗ್ಗಿ ಅಲ್ಪ ಅಲ್ಲ ಅಲ್ಲೇ ಐಕೋಸ್ಕರ ಅಲ್ಪ ಹೊಡಿತ್ತೆ ಅಲ್ಪ ಪೂ ಕೊಡ್ತಾ ಇತ್ತೆ ಅಡೆ ಪೋಂದಿಲ್ಲ ಜನ ಪುರ ಪೋಂದಿಲ್ಲ ಬರೋದಿಲ್ಲ ಜನ ಪುರ. ಸರಿ ಎಂಕುಲು ಅಡೆ ನಮಕ್ ದೈವ ಪೋಂದಿಲ್ಲ ಪಾಡೆಗೆ ಬೇಸಿಗೆ ತುಲೆ ನಮ್ಮ ಲಂಚ್ ಪೋಂದಿಲ್ಲ ದೈವ ಬೇಕು ಯಜ್ಞ ಮಾಡಗ ಐಕೋಸ್ಕರ ಮೂಲೆ ನಮ್ಮ ಕೈ ಮುಗಿತಾ. ಒಂಜಿ ಒಂಜಿ ಹಾದು ಪೋಯ ನಾನು ಮುಪ್ಪೊಂದು ಕೈ ಮುಗಿನ ಮಾಡಿದ್ದೆ ಅಮ್ಮನ ಕಲ್ಪಿಸ್ತೊಂದು ನಂಗೆ ನಮ್ಮ ಮುಪ್ಪೊಂದು ಕೈ ಮುಗಿದು ಪೋಪು. ಫೈನಲಿ ದೇವರನ್ನ ದರ್ಶನ ಆದೆ. ನನ್ನ ರಡ್ಡು ದೇವರ ದರ್ಶನ ಆದ ನನ್ನ ಸಂತಿರ್ಗೆರ ಮಾತ್ರ ಈ ಪೋಯಿ ಅಂದು ಮುಲ್ಪ ಪಕ್ಕನ ಕ್ಲಿತ್ತೇರು ಓಲ ತೋಚಿದ್ದೆ ಫುಲ್ ದೇಹ ದರ್ಶನ ಐತೆ. ನಮ್ಮ ಸಂತಿರ್ಗೆರೆ ಪೋಯಿ ಮುಲ್ಪ ಸ್ಟಾರ್ಟ್ ಬೇಕಾರ್ದು ಪೋಂಡಿತು ಚೂಕು ಟೆಂಚ್ ಪೋಯ್ ಅಷ್ಟೇ ಪ್ರಸಾದ ಪೂರ ಪಡ್ದು ಅಂತಾರೆ. ನನ್ನ ಮುಲ್ಪ ಸ್ಟಾರ್ಟ್ ನಮ್ಮ ಸಂತಿಯರೆ. ಸರ್ಬತ್ ಮರ ಬೈದ ಸಣ್ಣದಿಲೆ ಬಾ ಜನ ಒಂದು ಫಸ್ಟ್ ಬಾ ಜನ ನಿನ್ನೇನು ಬರ್ಕ ಬೊಕ್ಕ ನಮ್ಮ ಸಂತೆ ಕೊಡ್ತಿತ್ತು ಅತ್ತಲ್ಲ ಅಂಗಡಿ ಪೊರಟು ಅಕ್ಕ ಬರಂದಿನ ಮಾತೆರ್ಲಕ್ಕೆ ಏನಂತಾರೆ ಅಕ್ಕ ಮಳೆ ಈರೆ ಎಣ್ಣೆಂದ ಬರಂದಿರ ಅಂಚಿ ಪೋದ ಪಾಸ್ ಅದ ನಾತಿ ಚೇರ್ ಐತೆ ಆಮೇಲೆ ತರ ಮುಟ್ಟ ಸಂತೆ ಉಂಟು ನಲ್ಲ ಪಾರುಂಡು ನಮ್ಮ ಆಂಡ್ಲ ಮೂಲೆ ಇಲ್ಲ ಪಾಲಿತೆ ನಲ್ಲ ಉಂಟು ಬೋರ್ಡ್ ಪಿರಪ ಒಂದಿಲ್ಲ ಏನ ಕವರ್ ಅಂತ ಅರ್ಧರೆ ಪೋತ್ರು ಮುರಂಜಿತ್ತು ನಾವು ಎಡ್ಡೆ ಹೆಚ್ಚಾರೆ ಐಕೋಸ್ಕರ ಚೇಂಜ್ ಮಾಡ್ಬೋ ಅಲ್ಲಿ ಜಾತದಲ್ಲಿ ಪಂಚು ರೆಡ್ಡೆ ಹಾಕೊಂಡು ಎರಡು ದುಂಬಲೆ ಜಾತದಲ್ಲಿ ಪಂಡಿ ಐಕೋಸ್ಕರ ಪೋಯ್ ಬಲೆ ಸಣ್ಣ ಒಡೆ ಬಾಯಲೆ ಇಂತ ಕವರ್ ದಡೆ ಪೋಂದಿಲ್ಲ ಓಡೆ ಪೊಪ್ಪು ಗೊತ್ತಾಗ್ತಿದೆ ಪೋಯ್ ಸಿಕ್ಕೆತ್ತ ಒಂಜಿ ಫೈನಲಿ ಕ್ಯಾಮರಾದ ಓಲ್ಡ್ ಗೊತ್ತುಂಡು ಕವರ್ ದಾಂಡೆ ಅವು ಜನ ಮೊಬೈಲ್ ಪಾಡ್ದಾಂಡೆ ಅಚ್ಚಿತ ಒಂಜಿ ಡ್ರೆಸ್ ಆಡೆ ಬೈಕ್ ಒಂಜಿ 250ಗೆ ಇಲ್ಲ ಬಟ್ ಯಾವ ಕಲರ್ ಡ್ರೆಸ್ ತಕ್ಕೊಂಡೆ ಹೇಳದ ಅಂಗಡಿ ಬರಂದು ದಿನ ಇಜ್ಜು ಜಾತ್ರೆ ಪೋಲೊಂಜಿ ಡ್ರೆಸ್ ತೆಪ್ಪೋನೆ ಅಂಚಿತಿಡೆ ಬೈದ ಅಮ್ಮದೆ ತೊಂದಿಲ್ಲ 250ಗೆ ಅಮ್ಮಗ್ ಬೋಡ ಬೋಡ ಅಂಚಿತ್ತೆ ನಾನು ಅಂಚಿದ್ ಪೋಯಿ ನಲ್ಲ ಏತುಂಡಿನಿ ಸುತ್ತಲೂ ಸಂತೆ ಅಲ್ಪ ಆಡ್ಬೋದು ಅಲ್ಪ ಅಮ್ಮಗ್ ಬರ್ಚಿಗೆ ಬರ್ಚಿಗೆನಾ ಬರ್ಚಾ ಬಸ್ ಬರ್ಚಾ ಆ ಇತ್ತೆ ಬರ್ಚಿಗೆ ಅಣ್ಣ ಅಂಚಿತ್ತೆ ಪೋಯಿ ನಮ್ಮ ನಾನು ಅಂಚಿ ಅಕ್ಕ ಓಡೆ ಪಾಡಿಜ್ಜಿ ನನ್ನ ಕುಂಬೀರ ಪೊರ ಉಂಡು ಮಸ್ತ್ ದಿಕ್ಕಿಡು ಬಿಟ್ಟೆ ಅಂಚಿ ಪೋಯ್ ಇತ್ತೆ ಅಲ್ಲ ಈ ಅಮ್ಮ ಗೊಂಜಿ ಪಾತ್ರೆದಡೆ ಬೈಚ ನಿದ್ರೆ ಅಮ್ಮ ಅದು ಒಂದಿಲ್ಲೇರು ಎಂಚಿಲ್ಲ ಆಯ್ ಬರ್ ಅಮ್ಮ ತಾನೆ ತೂಪುಂಡು ಬಿಸಿ ಇಲ್ಲ ಟಿಫಿನ್ ಕೂಡ ತಾಯಿ ಬರ್ತೀನಿ ಕೈಲಿ ಪೂರ ಉಂಡು ಚಿನ್ನ ಒಂಜಿ ಬಾರಿ ಕೈಲಿದೊಂದು ಆತನ ಕೈಲಿ 150 ಟಾಪ್ 150 ಪಣಂದಿ ಅಮ್ಮಗ ಪೋಂಡ ಅವಳು ಬಾಕಿ ಪೇರು ಅಮ್ಮ ಡ್ರೆಸ್ ಒಂದು ಉಂಟು ಅಲ್ಪಾನೆ ಬಾಕಿ ಪೇರು ಪ್ಲಾಜಾ ಪ್ಯಾಂಟ್ ಸೇರ್ ಬೈತಿ ಸ್ವಲ್ಪನೇ ಇಲ್ಲಿ ಸ್ವಲ್ಪ ಒಂದು ದೂರ ಇತ್ತಿದೆ ಬರಂದಲ್ಲ ಪೋಯ್ 100 ರೂಪಾಯಿ ಅಮ್ಮ ಅಂಡರ್ಸ್ಟ್ಯಾಂಡ್ ಕೊನಪೇರು ಡ್ರೆಸ್ ಪ್ಯಾಂಟ್ ಇಂದು ಓ ಎಂಕ ಮಚ್ಚಿಂದು ತಾಡ್ತನಾಡ್ತದೆ ನಂಚ್ಪಾರು ಪೋಪೇರ ತುಳುಂಡು ದಾನೆ ಗೊತ್ತು ಜಿಡ್ಡು ರಟ್ಟಿದ್ರೆ ತುಳುಂಡು ಅಡೆ ಮುಟ್ಟುಂಡು ಇತ್ತು ಸಂತಿರುಗುಣದಲ್ಲ ಅವ ತಮ್ಮನ ಇದೆ ಕಂಚಿದ ಪೂರ ಅಣ್ಣನ ಇಂಚು ಬತ್ತಾ ನಲ್ಲ ಓಡೆ ಮುಟ್ಟುಂಡು ಅಡೆ ಮುಟ್ಟುಂಡು ಅಡೆ ಮುಟ್ಟು ಪೋದು ಅಮ್ಮ ಒಂಜೊಂಜೆಗ್ ಪೋದು ಪೋದನಗ ಅಪ್ಪು ನಮ್ಮಗ್ ನೂದು ಅತ್ತೊಂಜಿ ಇರ್ನೂರು ಸಂತೇಸಲ ಅವೆನ್ ಪೂರ ತೂದೆ ಪೋಡು ಅರೆಗ್ ನಿದ್ರೆ ಬರಂದಿ ಜನದ ಏನಿಲ್ಲ ಎಲ್ಲ ಅರ್ಧದಿಲ್ಲ ಎಲ್ಲೆಲ್ಲ ಬರ್ಕ ಎಲ್ಲೆಲ್ಲ ಆಟ ಬರೋಡು ಎಲ್ಲೆಲ್ಲ ಗಂಟು ಅಂಚ ಇನಿ ಪಂಡ ಪೂರ ಅದಕ್ಕೋಸ್ಕರ ಚಿನ್ನು ಮಾತ ಅಂಗಡಿ ನಿಂತ ಬಲ ಅಂತ ತೋಜುಡು ಪೂರ ಇಂತ ಅಯ್ಯೋ ಈ ಅಮ್ಮ ಒಂಜೊಂಜಿ ದೆಪ್ಪ ಅಂದ್ರೆ ಪೋಯ್ ಬಲೆ ಅಂಚ ಅಂಚ ಪೋಯ್ ಎಂಗೊಂಜಿ ಕೆಬಿತ ಪೋಡಿತ್ತೇನೆ ಕಾಲೇಜ್ ಎಂಗೊಂಜಿ ರೊಟ್ಟಿ ಕೆಬಿ ಖಾನ ಬೇರೆ ದಾಲ ಬೊಚ್ಚಿ ಒಂಜಿ ಕವರ್ ಕೆಂದಿ ತಾತೆ ಕತ್ತೆ ಮರ್ಲಿ ಪೋಪುಂಡು ಮೆಲ್ಲೆಪುಣ ಗಂಡ ಬಲೆ ಅವು ಪೂರ ಬೋಡಿತ್ತು ಅದು ಆಯ್ತು ಅಂಚ ಪದಾಲಿತ್ತೆ ಸಲ ಬರ್ಸ ಬರ್ಪುಂಡು ಈ ಸಲ ಬರ್ಸ ಬರ್ಪುಂಡು ಪೂರ ಲಕ್ಷಣ ತೋಜುಂಡುಂಡದ ಮಾತ ಲಕ್ಷಣ ತೋಜುಂಡು ಬೈಜನೆ ಅವೆಲ್ಲ ಪೋಪುಂಡು ಬೈಜನರು ನಮ್ಮ ಅಂಚ ಕೊಡ್ತು ಮಾಲಡಿ ಜಪ್ಪಡ ವಿಜನಲ್ಲ ಅಯ್ಯೋ ಪೋಯ್ ಅಂಚ ಬುಕ್ಕ ಇದು ಹೋಗಿ ಒಂಜಿ ಇಡೀ ಪೋದು ಬರ್ತ ಕತು ಸ್ವಲ್ಪ ಉಂಡತ ನಮ್ಮ ಪಿರ ಪ್ಲಾಜಾದ ಅಂಗಡಿಗೆ ಬತ್ತೀವಿ ಅಮ್ಮ ಒಂಜಿ ನೂದು ಪ್ಲಾಜಾ ಬತ್ತೊಂದು ಪೋಪೆರ್ ತೋಜುಂಡು ಆತು ಸಂದಿರ ಕಡ್ದಕ ಪ್ಲಾಜಾ ಪ್ಲಾಜಾ ಬಂದು ಅಂಚ ತಿಡೆ ಗೊತ್ತಾ ಬಡ ಒಂದು 100 ರೂಪಾಯಿಗೆ ಹಾಗೆಲ್ಲ ಆಂಡ್ ಹೊರ ಮನೆ ಇತ್ತೆ ಒಂಜಿ ಗೊತ್ತಿ ನನ್ನ ಅಂಚಿ ಗೊಬ್ಬುಣ ಅಂಚಿ ಪೂರ ಪೋಯಿ ಪೋಯಿ ತುಲೆಂಪ ಜನ ಜನ ಇಜ್ಜಿ ತುಲೆ ಅಂತಿ ಇಂತ ಇಂಚಿಗೆ ಬತ್ತಲ್ ಪದ ಪೂರ ಅಂಡ್ ನನ ಮುಲ್ತ ಸರದಿ ಒಂಜೊಂಜಿ ಒಂಜೊಂಜಿ ಕಡೆ ಆತ ಅಕ್ಕ ಅಂಚಿ ಪೋತಲ್ ಇಂಚಿ ಪೋತಲ್ ಇಂಚೆ ಬಿತ್ತ ಬೋಡು ಇದೇ ಮುಟ್ಟ ಬತ್ತೆ ಅಂಡ್ಲ ಒಂಜಿ ಕೆಬಿತಲ್ ತಿಕ್ಕಿಚಿ ಅಂಚಿ ಬೋಡು ಬರ್ನ ಬಲ್ಲಿ ಅಲ್ಪ ಬೊರ್ಚಿ ಅಮ್ಮ ನಡೆ ಪೋಯ್ ಫಸ್ಟ್ ಬುಕ್ಕ ಇತ್ತೆ ಎಂಕ್ ಕೆಬಿತ ಬೋಡಿತ್ತೇನೆ ಕೆಬಿತ ಇತ್ತೆ ಈ ಸರ್ಬತ್ ಪರ್ದ ಅಂತ ಬಾಜಲ ಒಂದಂತೀರ ಏತ್ ಪಲ್ಲ ಸೆಕೆ ಕಂತ ಏತ್ ಪಲ್ಲ ಹಚ್ಚಿ ಇದು ದಾಲ್ ತಿಂದು ಬಿಟ್ಟು ಪಲ್ಲ ಬಿಟ್ಟು ನಂಚ ಹಾಕೊಂಡು ಆತ ಸೆಕೆ ಇತ್ತೆ ಫಸ್ಟ್ ನಮ್ಮ ಕೆಂಚ್ ಪೋಯ್ ತುಕ್ಕ ಒಂಜಿ ಕುಳ್ಳು ಮಾಡಿದ ಹತ್ರ ಬತ್ತ ಒಂಜಿ ಕುಳ್ಳಿ ಜನ ಬಂದೆ ಅಂಚ ಹೋಯ್ತು ಒಂಜಿ ಕುಳ್ಳದ ಬುಕ್ಕ ಪೋಯ್ ಹೋಯ್ಟು ಹೋಗಿ ಸಲಾಮ್ ಬಲೆ ಮುಲ್ಪ ಚಲ ಜಾಸ್ತಿ ಇಲ್ಲ ಗೋಬಿ ಅಂತ ತಿನೇ ಮೂಲುಲ್ಲ ಫೈನಲಿ ಅಲ್ಪ ಅಲ್ಪ ಉಂಟೊಂದಿಲ್ಲ ಬಸ್ಸು ಬೋಲೆ ಅಂದ ಕರ್ದಾಗ ಅಲ್ಪ ಆಮೇಲೆ ಉಂಟೊಂದೇ ಇಲ್ಲ ಮಾತ ಮೂಲ ಪೊಸ ಐಸ್ ಕ್ರೀಮ್ ಅಂದಯ ಪೊಸತ್ತಾಯ ಇನ್ನೊಂದು ತಿಂತೀವಿ ಈ ರಕಸಿದೆ ಈ ತಿನ್ಪಿಂಡಿ ರೈಸ್ ಹಾಕುನೆ ಓ ಮೊದಲೇ ಇಂಚ ಒಂಜಿ ನೂಡಲ್ಸ್ ತಿನ್ನಿಗರ ಟೇಸ್ಟ್ ಕರೆಕ್ಟ್ ತಿನ್ನೊಂದಿಲ್ಲ ಅಲ್ಲೇ ಐಸ್ ಕ್ರೀಮ್ ತಿನ್ನಲ್ಲ ಐಸ್ ಕ್ರೀಮ್ ಬಾರಿ ಎಡ್ಡೆತ್ತೇನೆ ಒಂಚೂರು ಬಾಜಲ್ಲ ಹೋಗು ಬಾಜಲ ಗಂಟೆ ಐತೆ ಬಲ್ತಾನ ಬುಕ್ ಗೊತ್ತಾ ಬುಕ್ ಮೂಲಂತ ಬರಬರಿ ಜನ ನಿಮ್ಮವರ ಮುಂದಿನ ನಮ್ಮ ಇತ್ತ ಮೊಬೈಲ್ ಮೊಬೈಲ್ ಅಕ್ಕ ಮೆಗ್ಗಿನ ಕೊಡ್ಲಿ ಮೆಗ್ಗಿ ತೆಂಡ ಕೊಟ್ಟು ಪಾಡಿತ್ತ ಬರ್ತಾ ಬಂದೆ ಲಾಸ್ಟ್ ಕಾವಲ್ ಎಂದಡೆ ಪತ್ತ ಇನಿ ಮಾತೆರ್ಲ ಮೆಗ್ಗಿತ್ತ ಬರ್ಪ ಬಂದು ಪಡಿ ಮಾಡಿ ತೆಗೆದುತ್ತಲೆ ಪತಂದ್ರ ಲತ್ತ ಗುಡ್ರ ಲತ್ತ ನಾವಂದೆ ಎಂತ ಪತಂದ್ರ ತುಲೆ ಅಮ್ಮನ. ಬಚ್ಚಿದ್ ಪೋಂಡಿತ್ತು ಗೋಬಿ ತಿನಿ ಬೈದ ತಿಂಕ. ತುಲೆ ಇತ್ತೆ ಏರ್ಲ ಇಜ್ಜೆರ್ ತುಲೆ ಖಾಲಿ ಖಾಲಿ ಇತ್ತೆ ಪೋಂದುಲ್ಲ ಪಿರ ಆಂಡ್ ನಮ್ಮೆ ತುಂಚು ಪೋಯಿ. ಉಫ್, ದೇವಸ್ಥಾನ ಪೂರ ಖಾಲಿ. ಪೂ ತಿಕ್ಕುಂಡು ಪಿರ ಕೈ ಮುಗಿಯರ ಪೋಯಿನೆ. ಅಂಚದೊಂಜಿ ಪೂಲ ತಿಕ್ಕುಂಡು ದೇವೆರ್ನ ಕಡ್ ಕೊರ್ದಿತ್ತ ಪೂ ನಮಕ್ ರಿಟರ್ನ್ ತಿಕ್ಕದಿಜ್ಜಾಂಡ್. ಅಂಚಿತ್ತೆ ರೆಡಿ ಇವಾಗ ದೇವೆರ್ನ ಆಶೀರ್ವಾದ ಇತ್ತಿದ್ದ ತಿಕ್ಕೊಡು ಪಂದ್ ಅಂಚ ತಿಕ್ಕಡಿತ್ತೆ. ನನ್ನ ಪೂ ಮುಂದುಲ ಏರ್ಲ ಇಜ್ಜೆರ್. ಫುಲ್ ಲೈಟ್ ಆಫ್ ಪೂರ ಆಂಡ್. ಜನ ಪೂರ ಪೋಂದುಲ್ಲೆರ್ ನಮ್ಮ ದೂರಲ್ಲ ನಲ್ಲ ಅಂಚ ಇತ್ತೆ ಪೋಯಿ. ಇಂದಲ 12:30 ಗಂಟೆ, 1 ಗಂಟೆ ಬರ್ತೀರ. ಅಂಚ ನಾವಿಂದ ಪೋಪುನಿ. ಅಂಚ ನೀರು ಬಂದ. ನಿಕ್ಲೆಗ್ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್. ಬಾಯ್.